ನಮ್ಮ ಮಿಷಿನ್ ಮಾತು ಯೂಸ್ ಮಾಡ್ತದೆ ಎಣ್ಣೆ ದೆಪ್ಪನ ಏನು ಮಾತಾಯ್ತು ಒಂದುಪ್ಪ ಆಂಡ ಬೋರಿನ ಉಪಯೋಗ ಮಾಡ್ತದೆ ಇತ್ತೆಗ್ಲ ಈ ಗಾನದ ಎಣ್ಣೆ ದೆಪ್ಪನ ಕ್ರಮ ಭಾರಿ ಅಪರೂಪ ನಂಗೆ ತೇರ ತಿಕ್ಕುನು ಅಂಚಾದ ಇನಿ ಗಾನಡ ಎಂಚ ಎಣ್ಣೆ ದೆಪ್ಪುನು ಈ ಕಂಪ್ಲೀಟ್ ವಿಡಿಯೋ ನಿಗುತ್ತು ಒಂದು ಬಲೆ ಕರೆಂಟ್ ದಾಲ ಹೊಡ್ಚಿ ரெண்டு போர் பார்த்தே திருவாவணம் நம்ம இல்லாட கடைப்பு கல் ದಂಚಿನಿ ಒಂದು ಸಿಸ್ಟಮ್ ಅವನು ತಿರ್ಗಿಲ್ಲ ಕಾನೆ ಅವು ಇರಗೆ ಇಲ್ಲಾಡ ಕಜಿಪು ಎಂಚ ಕಡೆದು ದೆಪ್ಪ ವೇಟ್ ಊಪುರ ಎಣ್ಣೆ ಊರ ಒಂದು ಎಡ್ಮೆದೆಣ್ಣೆ ತಾರದೆಣ್ಣೆ ಇನ್ನ ಕಡ್ಲೆಣ್ಣೆ ಮಾಡ್ಕೊಳ್ಳಿ ಪಂಡ ನಮಕ್ ಅಚ್ಚ ಮೂಲು ಹೆಚ್ಚ ಒಂದು ಪೋಪುಚ್ಚಿ ಪಂಡ ಮೂಲು ರಡ್ಡೆ ಹೆಚ್ಚ ಪಂಡ ಎಡ್ಮೆದೆಣ್ಣೆ ತಾರದೆಣ್ಣೆ ಮಾತ್ರ ಸುರುಕ ಎಡ್ಮೆ ಪಾಡು ಎಡ್ಮೆ ಪಾಡು ಒಂಜಿ 16 kg ಅಂಕಲ್ ಎಡ್ಮೆ ಪಾಡ್ಲ ಒಂಜಿ 5 ಲೀಟರ್ ಮುಟ್ಟ ಎಣ್ಣೆ ತಿಕ್ಕೊಂಡಾಯ್ತು ಸಾರಾಯ ಅಂಡೆ ಕೂಡ 20 kg ಪಾಡುವ 20 kg ಪಂಡ 11.75 ಲೀಟರ್ ಮುಟ್ಟ ಎಣ್ಣೆ ತಿಕ್ಕೊಂಡಾಯ್ತು ಏತ್ ನಮ್ಮ ಕಾಂಡೆ ಏತ್ಕಂಡೆ ಸುರಾವ್ ಕಾಂಡೆ ಅಂಕಲ್ 10 ಕಾಲು 10 ಸ್ಟಾರ್ಟ್ ಮಾಡ್ತಾನೆ ಮಧ್ಯಾಹ್ನ 1 ಗಂಟೆ ಮುಟ್ಟ ತಿರ್ಬೋಡು ತಾರದೆಣ್ಣೆ ಗಂಟೆ ಕೂಡ ಜಾಸ್ತಿ ಬೊಕ್ಕ ಮಧ್ಯಾಹ್ನ ರೆಸ್ಟ್ ಕೊಡ್ತಾಯಿತ್ತು ಇದೇ ಸ್ಲೋ ಬರೋಣ ಫಾಸ್ಟ್ ಹಾಕೋಣ ಒಂದು ಗಿಡ ಪೋಳಿ ಪಂಡ ಈತೆ ನೋಡ್ಕೊಂಡು ಹೆಚ್ಚ ಪಂಡ ಜಾಯಕ್ಕೆ ಬಕ್ಕಡೆ ಐಕ್ಲ ಬಚ್ಚಿನದು ನುಗುಡೈತೆ ಎಣ್ಣೆ ಫಿಲ್ಟರ್ ಆರಂಡದ ಫಿಲ್ಟರ್ ಐಕೆ ದಿನ ಸಾಕೊಂಡು ಐಕ್ 4 ದಿನ ಬಕೆಟ್ ರುದಿದು ಉಡ್ಪ ಬೊಕ್ಕ ಮಲ್ಲ ಡ್ರಮ್ಗೆ ಪಾರ್ದು 7 ದಿನ ದೀಪ 7 ದಿನ ಅಪ್ಪ ಫುಲ್ ಕ್ಲೀನ್ ಆಪುನ ಇಂಚ ಕಲರ್ ಬರ್ತು ಕಪ್ಪು ಕಪ್ಪು ಇತ್ತಿನ ಇಂಚ ಅಂಚ ಮಲ್ಲಿಕಟ್ಟೆ ಆಭರಣ ಜ್ಯುವೆಲರ್ಸ್ ಎದುರು ಪರಂಪರ ಬಂದೊಂದು ಶಾಪ್ ಉಂಡು ಅಲ್ಪ ಇಂದುವೇ ಎಣ್ಣೆ ತಿಕ್ಕೊಂಡು ಅಲ್ಪ ಪಿಲಿಕುಲಾಟ್ ನಮ್ಮ ಝೂಕು ನಮ್ಮ ಬರೋಡಾಂಡ ಟಿಕೆಟ್ ಕೌಂಟರ್ ಉಂಟು ಅಲ್ಪಲ ಶಾಪ್ ಉಂಡು ಮುಲ್ಪನೆ ಆಯ್ನ ಪರಿಶುದ್ಧ ಎಣ್ಣೆ ನಮ್ಮ ದೆತನೋಲಿ